ಹೇ ಗೈಸ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಮಿನಿ ವ್ಲಾಗ್. ಇನ್ನು ಮೆಗ್ದಿ ರಜೆ ಇತ್ತನು ಅಲ್ಲೇ ಚೂರು ಪರ್ಚೇಸ್ ಇತ್ತನು ಬುಕ್ ಮಾತ ಅಂಚ ಪೇಂಟಿಗೆ ಪೂರ ಪೋದು ಅಕ್ಕನಿಲ್ಲ ಪೋದು ಬರ್ಕ ಬಂದು ಪೋಯ ಅಂಚನೆ ಇಂಕ್ಲು ಪೋನ ಬಾಲೆಗೆ ದಾದಂಡಲ ಪತೊಂದು ಪೋಡುಂದು ಎನ್ನೊಂತ ಬೊಕ ಅಕ್ಕ ಪಂದಿತ್ತೇರು ಮದರ್ ರೋಟ್ ಪೌಡ್ರ್ ಖಾಲಿ ಆತನು ಕನಪದ ಕೊರು ಪಂದು ಐಕ ಮಿಲೆಕ್ಸ್ ದಕ್ಲ ಮದರ್ ರೋಟ್ ಬಾಲೆ ಕನತ್ ಕೊರಿಯ ಪಂಡ ಇತ್ತೆದ ಜೋಕುಲು ಕೆಲವೊಂದು ಸರ್ತಿ ವನಸ್ ಮಲ್ಪೆರೆ ಅದು ಪಡೆ ಎಡೆಡೆ ಫುಡ್ ತಿನ್ನೆರೆನೆ ಇಷ್ಟ ಮಲ್ಪುಜೇರು ಅಂಚೆ ಇತ್ತಂಡ ಅಕ್ಲೆ ಬೋಡಾಯಿನ ಸಪ್ಲಿಮೆಂಟ್ ಪೂರ ತಿಕ್ಕುಜಿ ಜೋಕ್ಲಿಗೆ ಅಕ್ಲೆ ಬೋಡಾಯಿನ ಸಪ್ಲಿಮೆಂಟ್ ತಿಕ್ಕುಂಡಾನೆ ಅಕ್ಲೆ ಆಕ್ಟಿವ್ ಆದಿಪ್ಪುನಿ ಎಡ್ಡೆ ನಿದ್ರೆ ಮಲ್ಪುನಿ ಮಾತ ಅಂಚಿನಕ್ಲೆ ಪೂರ ಈ ರೆಸಿಪಿ ಮಂತ್ ಕೊರೊಲಿ ಮುಲ್ಪ ಬಾಲೆಗೆ ಆನೆ ಮಿಲೆಕ್ಸ್ ರೆಡಿ ಮಲ್ತು ಕೊರೊಂದುಲ್ಲ ನೆನ್ ಮನ್ಪೆರೆ ಮಸ್ತ್ ಈಸಿ ಯಾ ಮುಲ್ಪ 1 ಗ್ಲಾಸ್ ಆತ ನೀರ್ದೆ ತೊಂದೆ ಐಕ 2 ಟೇಬಲ್ ಸ್ಪೂನ್ ದಾತ ಮದರ್ ರೋಟ್ ಪೌಡರ್ ಪಾರ್ದು ಗಂಟಿ ಜನ್ ಲೆಕ್ಕ ಮಿಕ್ಸ್ ಮಲ್ತದು ಐ ಬೊಕ ಚೂರು ಪೊರ್ತು ಕೊದಿಪದು ನಿಕ್ಲೆ ರುಚಿ ಬೋಡಾಂಡ ಬೆಲ್ಲ ಇಜ್ಜಿಂಡ ಉಪ್ಪ ಆಡ್ ಮಲ್ಪೊಲಿ ಇಂದಿನ 2 ತಿಂಗಳು ಉರ್ದು ಆಜು ವರ್ಷದ ಉಲೈದ ಜೋಕ್ಲೆ ಗಾಂಡ ಸಾರಿ ರೂಪಡ್ ಮಣ್ಣಿದ ಲೆಕ್ಕ ಮಲ್ತು ಕೊರೊಲಿ ಐದು ಬೊಕ್ಕದ ಜೋಕ್ಲೆ ಗಾಂಡ ಅಕ್ಲೆ ಪರ್ಪು ಲೆಕ್ಕ ಡ್ರಿಂಕ್ ರೂಪಡ್ ಮಲ್ತು ಕೊರೊಲಿ ಎನ್ನ ಅಕ್ಕನ ಮಗಕ್ಕೆ ಮೂಲು 3 ವರ್ಷ ಆಯಾಗ ಇಂಚ ಮಲ್ತು ಕೊರಂಡ ಇಷ್ಟ ಆಪುಂಡು ಇನ್ನು ಮಸ್ತ್ ಎಡ್ಡೆ ನೆಟ್ಟು ಜೋಕ್ಲೆ ಬೋಡಾಯಿನ ಮಿನರಲ್ಸ್ ಪ್ರೋಟೀನ್ ನ್ಯೂಟ್ರಿಷನ್ ಇಪ್ಪುಂಡು ಅಂಚೆನೇನು ಮಸ್ತ್ ಹೆಲ್ದಿ ಇಲ್ಲ ನೆಟ್ಟು ಒವ್ವೇ ರೀತಿದ ಪ್ರಿಸರ್ವೇಟಿವ್ಸ್ ಆದು ಪಡ ಆರ್ಟಿಫಿಷಿಯಲ್ ಕಲರ್ ಫ್ಲೇವರ್ಸ್ ದಾಲ ಇಪ್ಪುಜಿ ಬೊಕ ನೆಟ್ಟು ಬಾದಾಮಿ ಪಿಸ್ತಾ ಗೋಡಂಬಿ ದಂಚಿನ 9 ತರಹದ ಸಿರಿಧಾನ್ಯ ಯೂಸ್ ಮಲ್ತದ ತಯಾರು ಮಲ್ತಿಪ್ಪೇರು ಜೋಕುಲ್ನ ಗ್ರೋತುಗ ಅದು ಪಡು ಹ್ಯೂಮಿನಿಟಿಗೆ ಎಡ್ಡೆ ಆಪುಂಡು ಇನ್ನೇನು 100% ನ್ಯಾಚುರಲ್ ಇಂಗ್ರೀಡಿಯೆಂಟ್ಸ್ ಯೂಸ್ ಮಲ್ತಿಪ್ಪೇರು ನಿಕ್ಲೆನೆಲ್ಲ ಜೋಕುಲು ಇತ್ತಂಡ ನೆನು ಕೊರೊಲಿ ಮಧ್ಯಾಹ್ನ ಮಲ್ಪ ಬಿರಿಯಾನಿ ಪೂರ ತಿಂಡ ಇತ್ತೆದ ಜೋಕ್ಲೆನ್ ಪೂರ ತುನಗ ನಮ್ಮ ಬಾಲ್ಯ ನೆನಪಾಪುಂಡು ಈ ಏಜ್ಡ್ ನಮ್ಮ ಅಮ್ಮನ ಸೆರಂಗ್ ಪತ್ತೊಂದು ಬುಲ್ತೊಂದು ಪೋಂತ ಇತ್ತೆದ ಜೋಗ್ಲ ಅಂಚತ್ತು ಎಲ್ಲೆಡೆ ಆಕ್ಟಿವ್ ಇಪ್ಪೇರು ಅಕ್ಲೆ ಬೋಡಾಯಿನ ಎಜುಕೇಶನ್ ತಿಕ್ಕೊಂಡು ಅಂಚೆನೆ ಒಯ್ನ ಕೇರ್ ಮನ್ಪುಜೇರು ಇನ್ನಿತ ಮಿನಿ ಬ್ಲಾಗ್ ನಿಡೆ ಎಂಡ್ ಮಂತ್ ಒಂದಿಲ್ಲ ಇಷ್ಟ ಅಂಡ ಫಾಲೋ ಮನ್ಪುಲೆ ಅಂಚೆನೆ ನನಂಚು ವಿಡಿಯೋ ತೊಟ್ಟಿಗೆ ತಿಕ್ಕು ಟೇಕ್ ಕೇರ್ ಬಾಯ್.